ಓಂ ಶಾಂತಿ. ಮುರಳಿ ದಿನಾಂಕ 14/2/20 ಬುಲ್ಪುದ ಮುಂದೆ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ. ಮಧುರ ಚೋಕ್ಲೇನಿಗಳು ಸರ್ವೋತ್ತಮ ಸೌಭಾಗ್ಯಶಾಲಿ ಬ್ರಾಹ್ಮಣ ಕುಲಭೂಷಣಾದುಳ್ಳರು. ನಿಗಲಿ ಸ್ವಯಂ ಭಗವಂತನ ಶುಭಾಶಯ ಕೊರ್ಪೇರು. ಪ್ರಶ್ನೆ: ಬಾಬಾ ಜೋಕ್ಲಿಗೆ ಸಂಗಮಡೆ ಸೃಷ್ಟಿದ ಸಮಾಚಾರವನ್ನು ತಿಳಿಪವರು. ಸತ್ಯುಗ ಟತ್ತದಾಗಿ. ಉತ್ತರ: ದೇವರ ಸತ್ಯುಗ ಆದಿದ ಸಮಯವಾದುಂಡು. ಆ ಸಮಯದಲ್ಲಿ ಸೃಷ್ಟಿದ ಸಮಾಚಾರ ಪಂಡ ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯದ ಜ್ಞಾನನು ಎಂಚದಿರಿಪೋಣವು. ಓಡೆಮುಟ್ಟ ಚಕ್ರ ಪುನರಾವರ್ತನೆ ಆದಿಚ್ಚು ಅಡೆಮುಟ್ಟಗೂ ಸಮಾಚಾರನು ತೆರಿಪೇರೆಗೂ ಎಂಚ ಸಾಧ್ಯ. ಸಂಗಮಡೆ ನಿಖಲು ಜೋಕುಲು ಪಾಪನ ಮೂಲಕ ಪೂರ್ಣ ಸಮಾಚಾರನು ಕೇನ್ವಾರು. ನಿಖಲಿಗೆ ಜ್ಞಾನದ ಮೋಜಿನೆ ಕಣ್ಣು ತಿಕ್ಕೊಂಡು. ಓಂ ಶಾಂತಿ. ಇನಿ ತ್ರಿಮೂರ್ತಿ ಶಿವ ಜಯಂತಿ ಸೋ ಬ್ರಾಹ್ಮಣ ಜಯಂತಿ ಸೋ ಸಂಗಮೇಗ ಜಯಂತಿದ ಶುಭ ದಿನವಾದುಂಟು. ಇಂಚಿನಕ್ಲು ಮಸ್ತ್ ಜನ ಒಳ್ಳೆರು. ಏರಿಗೆ ಬಾಬಾ ಈಶ್ವರಿಯ ಜನ್ಮಸಿದ್ಧ ಅಧಿಕಾರದ ಶುಭಾಶಯ ಕೊರ್ರೆ ಸಾಧ್ಯ ಇಚ್ಚಿ ದೇಬಂಡ ಶಿವಬಾಬಾ ಏರು ಅರೆ ತಿಂಚಿನ ತಿಕ್ಕೊಂಡು ಪನ್ಪುಣನೆ ಮಸ್ತ್ ಜನಕ್ಕೂ ಗೊತ್ತಿಚ್ಚಿ. ಐದವರ ಅಕಲು ಶುಭಾಶಯಂದಾದ ತೆರು ನೀರು ಹೊಸ ಜೋಗುಲು ಎಂಚಿನಲ್ಲ ತೆರಿಯುಂಡ ಸಾಧ್ಯ ಹೆಚ್ಚಿ ಇಂದು ಜ್ಞಾನದ ನರ್ತನವಾದುಂಡು. ಶ್ರೀಕೃಷ್ಣ ನರ್ತನ ಮಲ್ತೊಂದು ಇತ್ತೆ ಬಂದು ಪನ್ಪೆರತ್ತೆ. ಮುಲ್ಪ ಜೋಗುಲು ರಾಧೆ ಕೃಷ್ಣ ಅದು ನರ್ತನ ಮಲ್ಪೇರು ನೃತ್ಯದ ಪಾತ್ರನೆ ಹೆಚ್ಚಿ. ಅವು ಕೇವಲ ಸತ್ಯಗೊಟ್ಟು ಬಾಲ್ಯಡು ರಾಜಕುಮಾರ ಕುಮಾರಿಯರ್ನ ಜೊತೆ ನರ್ತನ ಮಲ್ಪೇರು. ಜೋಕ್ಲೆ ತೆರಿದು ಬೇರು ಬಾಪ್ತಾದಲಾದುಲ್ಲೇರು ದಾದಗ್ ಗಾಡ್ ಫಾದರ್ ಬಂದು ಪನೋಡಾಪನು. ಈ ದಾದ ಅಂತೂ ಸಾಕಾರ ಬಾಬಾದುಲ್ಲೇರು ಮುಲ್ಪ ಮಸ್ತ್ ವಿಚಿತ್ರ ಪಾತರಾದುಂಡು. ಅರ ಆತ್ಮಿಕ ದಾದ ಬೊಕ್ಕ ಮೇರು ಶಾರೀರಿಕ ದಾದ ಆದುಲ್ಲೇರು. ಬೇರೆಗ್ ಬಾಪ್ತಾದ ಬಂದು ಮನ್ಪೇರು ಬಾಬರ್ದು ದಾದನ ಮೂಲಕ ಆಸ್ತಿ ತಿಕ್ಕೊಂಡು ಇಂದು ತಾತನ ಆಸ್ತಿ ಆದುಂಡು. ಮಾತ ಆತ್ಮ ಸಹೋದರಾದುಲ್ಲೇರು ಐನದವರ ಆಸ್ತಿ ಬಾಬರ್ದು ತಿಕ್ಕೊಂಡು ಪಾಪ ತಿರಿಪೇರು ನಿಖಲ ಆತ್ಮಗೂ ತಮ್ಮ ಶರೀರ ತಮ್ಮ ಕರ್ಮೇಂದ್ರಲುಂಡು ಎಂಕ್ ನಿರಾಕಾರ ಬಂದು ಪನ್ಪೇರು ಐದವರ ಅವಶ್ಯವತ್ತು ಶರೀರ ಬಿಡತ್ತೆ. ಆಪಗನೆ ಜೋಕ್ಲಿಗೆ ರಾಜಯೋಗನು ಕಲ್ಪವೇ ಅತ್ತಂಡ ಮನುಷ್ಯರದು ದೇವತೆ ಪತಿತೆರದು ಪಾವನಾಪನ ಮಾರ್ಗಂ ತೆರಿಪವೆ. ಅಂಚನೆ ಕೊಲಕಾಯನ ಕುಂಟುಲೇನು ಅರ್ಧುವೆ ಐನದವರ ಪಾಪ ಅವಶ್ಯವಾದ ಮಲ್ಲ ದೋಬಿ ಪಂಡ ಆಗಸೆ ಅದು ಪೇರು. ಇಡೀ ವಿಶ್ವದ ಆತ್ಮನು ಬೊಕ್ಕ ಶರೀರೊಂದಿಕ್ಕಿರು ಜ್ಞಾನ ಬೊಕ್ಕ ಯೋಗರ್ದು ನಿಖಲ ಆತ್ಮನು ಸ್ವಚ್ಛ ಮಪ್ಪಡ. ನಿಖಲು ಜೋಕ್ಲು ಬೈದರು ನಿಖಲ ತೆರಿದು ನಿಂಗ್ಲು ಶಿವ ಬಾಬಾಗ ಶುಭಾಶಯನ್ ಕೊರ ಬೈದ ಕೂಡ ಬಾಬಾ ತೀರಿಪೇರು ನಿಖಲು ಏರಿಗೆ ಶುಭಾಶಯನ್ ಪನ್ಪರು ಆ ಬಾಬಲ ಸಹ ನಿಖಲು ಜೋಕ್ಲಿಗೆ ಶುಭಾಶಯನ್ ಪನ್ಪರು. ದೇಬಂಡ ನಿಖಲು ಮಸ್ತ್ ಸರ್ವೋತ್ತಮ ಸೌಭಾಗ್ಯಶಾಲಿ ಬ್ರಾಹ್ಮಣ ಕುಲಭೂಷಣ ಆದುಲ್ಲರು. ನಿಖಲು ಏತು ಉತ್ತಮ ಆದುಲ್ಲರೋ ಆತು ದೇವತೆಲ್ಲ ಸಹ ಉತ್ತಮ ಆದು ಪೂಜಿರು. ಬ್ರಾಹ್ಮಣರು ದೇವತೆಯಲ್ಲಿರ್ದಲ್ಲ ಶ್ರೇಷ್ಠ ಆದುಲ್ಲಿರು ಶ್ರೇಷ್ಠಾತಿ ಶ್ರೇಷ್ಠ ಬಾಬಾ ಆದುಲ್ಲಿರು ಕೂಡ ಆರ ಬ್ರಹ್ಮನ ಶರೀರಡು ಬರ್ಪೇರು. ಅರ್ನ ಜೋಕುಲು ನಿಖಲು ಮಸ್ತ್ ಶ್ರೇಷ್ಠಾತಿ ಶ್ರೇಷ್ಠ ಬ್ರಾಹ್ಮಣ ಆದುಲ್ಲರು. ಬ್ರಾಹ್ಮಣರು ನಾವು ಶಿಕೆಯಾದುಂಡು ಐತ ತೀರ್ಥಗೆ ದೇವತೆಯಲ್ಲಿರು ಮಾತಿರ್ದಲ್ಲ ಮಿತ್ತು ಬಾಬಾ ಇರ್ಲಿರು. ಬಾಬಾ ನಿಖಲು ಜೋಕುಲಿಗೆ ಸ್ವರ್ಗದ ಆಸ್ತಿನ ಕೊರ್ರೆ ನಿಖಲೇನ್ ಬ್ರಾಹ್ಮಣಿಯಾದ ಮಲ್ತದಿರು. ತೂಲೆ ಈ ಲಕ್ಷ್ಮೀನಾರಾಯಣರಿಗೆ ಏತಂಜಿ ಮಂದಿರನು ಕಟ್ಟದಿರು. ತರೆಬಗ್ಗವರು ಭಾರತ ಭಾಷೆಲೇಕಿನ ತೆರಿದುಪ್ಪುಡು ಬೇರೆ ಮನುಷ್ಯರ್ಲಾದುಲ್ಲೇರು. ಲಕ್ಷ್ಮೀನಾರಾಯಣ ರಡ್ಡು ಜನಲ ಬೇತೆ ಬೇತೆ ಆದುಲ್ಲೇರು. ಮುಲ್ಪಂತು ஒரு ಮನುಷ್ಯಗ್ ರಡ್ಡು ಪುದರ್ನ ದೀವಣರು. ಒರಿಯನ ಪುದರೆ ಲಕ್ಷ್ಮೀನಾರಾಯಣ ಪಂಡ ಅಕ್ಲೇನು ವಿಷ್ಣು ಚತುರ್ಭುಜ ಬಂದು ಪನ್ಪೇರು. ಲಕ್ಷ್ಮೀನಾರಾಯಣ ತಂಡ ರಾಧಾಕೃಷ್ಣ ಬಂದು ಪುದರ್ನ ದೀವಂಡೆರಡ ಚತುರ್ಭುಜ ಆಯ್ರತೆ. ಈ ವಿಷ್ಣು ಚಿತ್ರ ಸೂಕ್ಷ್ಮತನದ ಗುರಿ ಧ್ಯೇಯವಾದುಂಡು. ನಿಗುಲು ಈ ವಿಷ್ಣುಪುರಿತ ಮಾಲಿಕಾದುಪ್ಪರು ಲಕ್ಷ್ಮೀನಾರಾಯಣ ವಿಷ್ಣುಪುರಿತ ಮಾಲಿಕಾದುಲ್ಲೇರು.
విష్ణుకు 4 భుజుకులుండు, 2 లక్ష్మీదవు 2 నారాయణను. ಎಂಗ್ಲು ವಿಷ್ಣುಪುರಿತ ಮಾಲಿಕಾದುಲ್ಲ ಬಂದ ನಿಗ್ಲು ಮನ್ಪರು. ಎಟ್ಟು ವಿಷಯ ಬಾಬನ ಮಹಿಮೆದ ಗೀತೆಯನ್ನು ತೆರಿಪದು. ಇಡೀ ಪ್ರಪಂಚಡು ಆದಿರ್ದು ಪತ್ತದು ಇಡಗುಟ್ಟಗ್ಲ ಊರಿ ಬಾಬನ ಬುಡಿಯಲ್ಲ ಬೇರೇರಿಗಳ ಇದೊಂದು ಮಹಿಮೆ ಇಚ್ಚಿ ನಂಬರ್ 1 ಆರಂತು ಇತದೆ ಉಪ್ಪೇರು ಮಾತೆರ್ದಲ ಹೆಚ್ಚು ಸರ್ವೋತ್ತಮ ಮಹಿಮೆ ಶ್ರೇಷ್ಠಾತಿ ಶ್ರೇಷ್ಠ ಪರಂಪಿತ ಪರಮಾತ್ಮಗೊಂಡು ನೆಗಲು ಮಾತೆರ್ಲ ಆನ ಜೋಗ್ಲಾದುಲ್ಲರು ಎಂಗ್ಲು ಈಶ್ವರನ ಸಂತಾನರು ಬಂದು ಮನ್ಪರು. ಈಶ್ವರಂತು ಸ್ವರ್ಗದ ರಚಯಿತಾದುಳ್ಳರು ಐದವರ ಅಣಿಗಳು ದಯಗೆ ನರಕೊಡುಲ್ಲರು. ಮುಲ್ಪ ಈಶ್ವರನ ಜನ್ಮ ಆದುಂಡು ಎಂಗ್ಲು ಕ್ರಿಶ್ಚಿಯನ್ನರಾದುಲ್ಲ ಬಂದು ಕ್ರಿಶ್ಚಿಯನ್ ನಿರ್ಮನ್ಪೇರು. ಭಾರತವಾಸಿಲೆಗೆ ಎಂಗ್ಲು ಪರಂಪಿತ ಪರಮಾತ್ಮ ಶಿವನ ಡೈರೆಕ್ಟ್ ಜೋಗ್ಲಾದುಲ್ಲ ಪನ್ಪುನನೆ ಮರೆತು ಹೋತುಂಡು. ಬಾಬಾ ಜೋಗ್ಲಿನ ತನ್ನ ಸ್ವಂತಾದ ಮಲ್ತೊಂದು ರಾಜ್ಯ ಭಾಗ್ಯನು ಕೊಟ್ಟ ಇಟೆಗೆ ಬರ್ಪೇರು. ಇನಿ ಬಾಬಾ ಮಸ್ತ್ ಎಡ್ಡೆ ತೆರಿಪವರು ದೇಪಂಡ ಮಸ್ತ್ ಜನ ಪೊಸಬೆರುಳ್ಳಿರು ಮಗಳೇ ತೆರಿಯು ನಾವು ಕಷ್ಟ ಹಾಕೊಂಡು ಅಣ್ಣಲ್ ಸಹ ಸ್ವರ್ಗವಾಸಿಲಂತ ಆಪೇರು. ಸ್ವರ್ಗುಡು ಸೂರ್ಯವಂಶರ್ಲು ಒಪ್ಪೇರು, ದಾಸದಾಸಿಯರ್ಲು ಒಪ್ಪೇರು, ಪ್ರಜೆಗಳು ಒಪ್ಪೇರು. ಐತೆ ಕೆಲವರು ಬಡವರು, ಕೆಲವರು ಸಾವುಕಾರ ಒಪ್ಪೇರು. ಅಕ್ಲಿಗ್ಲ ದಾಸದಾಸಿಯರು ಒಪ್ಪೇರು. ಇಡೀ ರಾಜಧಾನಿ ಮುಲ್ಪ ಸ್ಥಾಪನೆ ಒಂದುಂಡು ಎಂದು ಬೇತೇರುಗಳ ತಿಳಿದಿಸಿ ಮಾತೆರ್ನಲ ಆತ್ಮ ತಮ್ಮ ಪ್ರಧಾನ ಆದುಂಡು ಏರಿಗಳ ಜ್ಞಾನದ ಮುಚಿನ ಕಣ್ಣಿಚ್ಚಿ ಇತ್ತೆ ಬಾಬುನ ಮಹಿಮೆ ಕೇಂದ್ರ ಆರ್ ಮಾತೆರ್ನಲ ಅಪ್ಪ ಅದುಲ್ಲಿರು ಭಗವಂತಗ ಬೇಹದ್ದ ಸುಖ ಕುರುಪನಂಚಿನ ಪಿತ ಪಂದು ಪಂಪರು. ಇಂದೇ ಭಾರತಡೆ ಬೇಹದ್ದದ ಸುಖ ಇತ್ತನು ಲಕ್ಷ್ಮೀನಾರಾಯಣನ ರಾಜ್ಯ ಇತ್ತನು. ಈ ಲಕ್ಷ್ಮೀನಾರಾಯಣರು ಬಾಲ್ಯಡು ರಾಧೇಕೃಷ್ಣ ದುಪ್ಪರು ಕೂಡ ಸ್ವಯಂವರದು ಬೊಕ್ಕ ಲಕ್ಷ್ಮೀನಾರಾಯಣರ ಪಂಪನ ಪುದರು ವರ್ಪುಡು. ಈ ಭಾರತದ 5,000 ವರ್ಷದ ಸುರುಕು ದೇವತೆಗಳ ರಾಜ್ಯ ಇತ್ತನು ಲಕ್ಷ್ಮೀನಾರಾಯಣನ ರಾಜ್ಯನ ಬುಡ್ದು ಬೊಕ್ಕ ಹೂವೇ ರಾಜ್ಯ ಇಚ್ಚನು. ಒವ್ವೇ ಖಂಡ ಹೆಜ್ಜೆಂಡ ಐದವರ ಇತ್ತೆ ಭಾರತವಾಸಿಲೆಗಳ ಸಾವಶ್ಯವಾದೆಂದು ಅರ್ಥ ಆವಡು. ಲಕ್ಷ್ಮೀನಾರಾಯಣರ ಸುರುತ ಜನ್ಮಡು ಆ ಕರ್ಮ ಮಂತಿರು ಇಂಚ ಬಿರ್ಲದಕಲು ಆ ಕರ್ಮ ಮಂತಿನ ಕಾರಣ ಈತ ಧನವಂತಯರು ಪಂದು ಪನ್ಪೇರು. ಅವಶ್ಯವಾದ ಸುರುತ ಜನ್ಮಡು ದಾನ ಪುಣ್ಯನು ಮಂತದು ಪೂರ್ಣ. ಕೆಲವರನ್ನ ಕೈತಲು ಮಸ್ತ್ ಕಾಸುಂಡು ನನ ಕೆಲವರಿಗೆ ತಿಂಡ್ರಗಳ ತಿಕ್ಕುಚಿ ದಯಪಟ್ಟ ಅಂಚಿನ ಕರ್ಮ ಮಲ್ತದಿರು ಕರ್ಮನಂತು ನಿಗಲು ಒತ್ತುನೋರು ಕರ್ಮ ಅಕರ್ಮ ವಿಕರ್ಮದ ಗತಿನ ಗೀತೆದ ಭಗವಂತ ತಿರುಗಿದರು. ಅರ್ನ ಮಹಿಮೆ ನಿಗ್ಲಿತ್ತೆ ಕೇಂದ್ರ ಶಿವ ಭಗವಂತೆ ಉರಿಯಾದುಲ್ಲಿರು ಮನುಷ್ಯರಿಗೆ ಭಗವಂತೆ ಬಂದು ಪನ್ಪುಚಿರುತ್ತೆ. ಬಾಬಾ ಒಲ್ಪ ಬೈದಿರು ತೆರಿಪೇರು ಎದುರುಡು ಮಹಾಭಾರತ ಲಡೆ ಇಂತುದದು ಐನರ್ದವರ ಮಧುರಾತಿ ಮಧುರ ಬಾಬಾ ತಿರುಪೇರು ಮಕ್ಕಳೇನು ದುಕ್ಕುಡು ಮಾತೆಲ್ಲ ನೆನಪು ಮಲ್ಪೇರು. ಬಾಬನ ದುಕ್ಕುಡು ಮಾತೆಲ್ಲ ನೆನಪು ಮಲ್ಪೇರು. ದುಕ್ಕುಡು ಮಾತೆಲ್ಲ ಸ್ಮರಣೆ ಮಲ್ಪೇರು. ಸುಕೊಟ್ಟು ಏರ್ಲ ಇಚ್ಚಿ ಶಿವ ಬಾಬನ ದುಕ್ಕುಡು ಮಾತೆಲ್ಲ ಸ್ಮರಣೆ ಮಲ್ಪೇರು. ಸುಕೊಟ್ಟು ಮಲ್ಪುಚಿರು ಸುರುಗಳಂತೂ ದುಕ್ಕು ಇಜ್ಜಾಡು ಅಲ್ಪ ಬಾಬರ್ದು ಪಡಿನ ಆಸ್ತಿ ಇತ್ತು. 5,000 ವರ್ಷದ ಸುರುಕು ಶಿವ ಬಾಬಾ ಬಣ್ಣಗ ಭಾರತ ಸ್ವರ್ಗವಾದ ಮಲ್ತಿದ್ದರು. ಈತೆ ನರಕವಾದುಂಟು ಕೂಡ ಸ್ವರ್ಗವಾದ ಮಲ್ಪರೆ ಬಾಬಾ ವೈದ್ಯರು ಪ್ರಪಂಚದಕ್ಲೆಗಂತೂ ಇಂಚಿನ ತೆರೆದಿಸಿ ಎಂಕ್ಲು ಮಾತೆಲ್ಲ ಅಂಧರಾದುಲ್ಲ ಅಂಧರೆಗೆ ಊರುಗೋಲಾದ ಪುನಃ ಪ್ರಭುವೇ ಬಲೆ ಬದುದಿಂಗ್ಲೆಗೆ ಕಣ್ಣನ್ನು ಪ್ರಧಾನ ಮಲ್ಪಲೆ ಬಂದು ಪಂಪರು. ಇದು ನಿಗ್ಲು ಜೋಗ್ಲಿಗೆ ಜ್ಞಾನದ ಮುಜಿನ ಕಣ್ಣು ತೆಗೆದುಂಡು ಒಲ್ಪ ಎಂಗ್ಲು ಆತ್ಮ ಪೋನೋ ಅವು ಶಾಂತಿಧಾಮ ಆದುಂಡು. ಬಾಬಲ ಅಲ್ಪೊಪ್ಪೇರು ನಿಗ್ಲ ಆತ್ಮ ಬೊಕ್ಕ ಯಾನು ಅಲ್ಪೊಪ್ಪೆ ಬೇರ್ನ ಆತ್ಮಗೂ ಬಾಬಾ ತಿರುಪೇರು ನಿಗ್ಲು ಮಾತ ಆತ್ಮದ ಅಪ್ಪ ಐನ ಯಾನು ಪರಮಧಾಮಡು ನಿಗ್ಲು ಪುನರ್ಜನ್ಮದ ಪಾತ್ರನ ಅಭಿನಯ ಮಲ್ಪರು ಯಾನು ಅಭಿನಯ ಮಲ್ಪುಜಿ ನಿಗ್ಲು ವಿಶ್ವದ ಮಾಲೀಕಾಪರು ಯಾನ ಆಪುಜಿ ನಿಗ್ಲು 84 ಜನ್ಮವನ್ನು ದೆತ್ತೊಂಡಾಪುಂಡು ನಿಗ್ಲಿಗೆ ತೆರಿಪದೆ ಹೇ ಜೋಗ್ಲೆ ನಿಗ್ಲು ತಮ್ಮ ಜನ್ಮವನ್ನು ತೆರೆಯೊಂದಿಚ್ಚಿ ಮನುಷ್ಯರು 84 ಜನ್ಮ ಲಕ್ಷ ಜನ್ಮಗಳು ಬಂದು ಪನ್ಪೇರು. ಇಂದು ಅಸತ್ಯ ಬಾಧ್ಯರಾದುಂಡು ಯಾನ ಜ್ಞಾನ ಸಾಗರ ಪತಿತ ಪಾವನಾದುಲ್ಲೆ ಏಪ ಮಾತೆಲ್ಲ ಪತಿತಾದುಪ್ಪಿರು ಅಪಜ್ಞಾನ ಬರ್ಪೆ ಬತ್ತದು ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯದ ರಹಸ್ಯ ತೆರಿಪದು ತ್ರಿಕಾಲದರ್ಶಿಯಾದ ಮಲ್ಪೆ ಸುರುಸುರುಕು ಮನುಷ್ಯರನ್ನು ಎಂಚ ರಚನೆ ಮಲ್ತೇರು ಭಗವಂತೆ ಸೃಷ್ಟಿನ ಎಂಚ ರಚನೆ ಮಲ್ತೇರು ಬಂದು ಮಸ್ತ್ ಜನ ಕೇನುವರು
ಶಾಸ್ತ್ರೋಡ್ಲ ತೊಜಿಪವಿರು ಪ್ರಳಯ ಅಂಡ್ ಐದು ಬೊಕ್ಕ ಕೃಷ್ಣ ಸಾಗರದ ಆಳದ ಇರತ ಮಿತ್ತು ತೇಳಿದು ಬತ್ತೆ ಅನ್ನ ಬಾಬ ತಿರುಪೇರು ಇಂಚಿನ ಓವಿ ಪಾತರೆಜ್ಜಿಂದು ಬೇಹತ್ತದ ನಾಟಕ ಆದುಂಡು. ಸತ್ಯ ತ್ರೇತಯುಗ ದಿನವಾದುಂಡು. ದ್ವಾಪರ ಕಲಿಯುಗ ರಾತ್ರಿ ಆದುಂಡು. ಜೋಕುಲು ಬಾಬಾಗ ಸುಭಾಷಿತ ತಿರುಪವಿರು ಬಾಬಾ ಪನ್ಪೆರು ತತತ್ವಂ ನಿಗುಲ ಸಹ 100% ದೌರ್ಭಾಗ್ಯಶಾಲಿ ಇದ್ದು 100% ಸೌಭಾಗ್ಯಶಾಲಿ ಅಪ್ಪ ನಿಗುಲು ಭಾರತವಾಸಿಲಿ ಆ ರೀತಿಯಾದುಳ್ಳರು. ಆ ನಿಗುಲೆ ತೆರಿದೀಚಿ ಬಾಬಾ ವತದು ತೆರಿಪವಿರು ನಿಗುಲು ತಮ್ಮ ಜನ್ಮನ್ಲ ತೆರಿಯೊಂದಿಚ್ಚಿ ಯಾನು ಬತ್ತದು ತೆರಿಪವೆ ನಿಗುಲು 84 ಜನ್ಮನು ತೆರಿಯೊಂದರು. ಬಾಬನಿಗೆ ಸಂಗಮಡು ಇಡೀ ಸೃಷ್ಟಿದ ಸಮಾಚಾರ ತೆರಿಪವಿರು ಸತ್ಯಗೊಟ್ಟು ತೆರಿಪೋಜಿರು ಆ ಸಮಯಡು ನಲ್ಲ ಸೃಷ್ಟಿದ ಆದಿ ಮಧ್ಯೆ ಅಂತ್ಯನೆ ಮುಗಿಯುಜೋ ಆಯ್ತ ಸಮಾಚಾರ ಎಂಚೆ ತೆರಿಪವ ಏನು ಕಲ್ಪದ ಸಂಗಮೆಗೊಟ್ಟು ಬರ್ಪೆ ಶಾಸ್ತ್ರೋಡು ಹೀಗೆ ಬಂದು ಬರೆದು ಬಿಡ್ತೀರು. ಕೃಷ್ಣ ಭಗವಾನ್ ವಚ ಬಂದು ಗೀತೆಯಲ್ಲಿ ಬರುತ್ತೀರು. ಮಾತ ಧರ್ಮದಕ್ಕೂ ಕೃಷ್ಣಗೆ ಭಗವಂತಿ ಬಂದು ಒತ್ತಮಚೇರು ಭಗವಂತಿ ನಿರಾಕಾರತ್ತೆ ಹರ್ ಮಾತ ಆತ್ಮದ ಅಪ್ಪಾದುಲ್ಲಿರು ಅಪ್ಪರ್ದ ಆಸ್ತಿ ದಿಕ್ಕುನು ನಿಗುಲು ಮಾತ ಆತ್ಮ ಸಹೋದರ ಸಹೋದರಿಯಾದುಲ್ಲರು. ಪರಮಾತ್ಮಗ ಸರ್ವಯಪ್ಪ ಬಂದ ಪನ್ಪುನಾಂಡ ವಿಶ್ವ ಪಿತೃತ್ವ ಆದ ಬಿಡ್ಕೊಂಡು ಬಾಬಾಗ ಎಪಾಂಡಲ ಆಸ್ತಿ ತಿಕ್ಕೊಂಡೆ ಆಸ್ತಿ ಜೋಕ್ಲಿ ತಿಕ್ಕೊಂಡು ನಿಗುಲು ಆತ್ಮ ಮಾತೆಲ್ಲ ಜೋಕ್ಲಾದುಲ್ಲರು. ಐದವರ ಬಾಬನ ಆಸ್ತಿ ಖಂಡಿತ ಕೊಡು ಲೌಕಿಕ ಆಸ್ತಿ ಇರ್ದು ನಿಗುಲು ಖುಷಿ ಅಪಚರು ಐನದವರನ್ನೇ ಲೆಪ್ಪರು. ಬಾಬಾ ಇವ್ನ ಕೃಪೆ ಇರ್ದು ಅಪಾರ ಸುಖ ತಿಕ್ಕೊಂಡು ಬಂದು ಇದೇ ಕೂಡ ರಾವಣನ ಮೂಲಕ ದುಃಖ ದಿಕ್ಕುನೇರ್ದವರ ನಿಗುಲು ಕಂಗಾಲ ಆಯರೆಸುರುವಾರ್ಪಾರು ಮಾತ ಆತ್ಮ ಲೆಪ್ಪು ಇರು ದಯಪಂಡ ದುಃಖ ಉಂಡು ಆಯ್ನ ಹೇಳ್ದವರ ಬಾಬಾ ಭಕ್ತದ ಸುಖವನ್ನು ಕೊರಲಿ ಬಂದ ನೆನಪು ಮಾಡ್ತೀರು. ನಿಗುಲಿತಿ ಜ್ಞಾನದ ಸ್ವರ್ಗದ ಮಾಲೀಕಾಪಾರು ನಿಗುಲ ಸದ್ಗತಿ ಅಪ್ಪಡು ಆಯ್ನ ಹೇಳ್ದವರ ಮಾತನ ಸದ್ಗತಿ ಊರಿ ಬಾಬಾ ಅದ್ರಲ್ಲಿರು ಬಂದು ಗಾಯನ ಉಂಡು ಇತ ಮಾತೆಲ್ಲ ದುರ್ಗತಿರುಲ್ಲಿರು ಕೂಡ ಸರ್ವರ್ನ ಸದ್ಗತಿ ಅಪ್ಪಡು ಲಕ್ಷ್ಮೀನಾರಾಯಣ ರೂಪಣದ ನಿಗುಲು ಸ್ವರ್ಗೋಡಿತ್ತರು ಊರಿನ ಮಾತೆಲ್ಲ ಮುಕ್ತಿದ ಮಾಡುತ್ತರು. ಎಂಗ್ಲಿತ ಬಾಬನ ಮೂಲಕ ರಾಜಯೋಗನು ಕಲ್ಪುವ ಬಾಬಾ ತೆರಿಪೇರು ಕಲ್ಪದ ಸಂಗಮ ಕುಟಿಯಾನು ನಿಗ್ಲಿಗೆ ಓದವೆ ಮನುಷ್ಯರದು ದೇವತೆಯಾದ ಮಲ್ಪ ಇತ್ತೆ ನಿಗ್ಲು ಜೋಕ್ಲಿಗಿಡೀ ರಹಸ್ಯ ತೆರಿಪವೆ ಶಿವರಾತ್ರಿ ಏಪಾಂಡು ಇಂದು ತೆರೆದು ಪಡತೆ ಎಂಚಿನಾಂಡು ಶಿವ ಬಾಬಾ ಏಪವತ್ತೆರು ಎಂಚಿನೆಲ್ಲ ತೆರಿ ಹೊಂದಿಸಿರು ಐದವರ ಕಲ್ಲು ಬುದ್ಧಿದ ಕ್ಲಾದುಲ್ಲಿರುತ್ತೆ ನಿಕ್ಲಿತ್ತ ಪಾರಸ ಬುದ್ಧಿದ ಕ್ಲಾದುಲ್ಲರು ಎಂಕ್ಲ ಪಾರಸಪುರಿ ಸತ್ಯಗೊಟ್ಟಿತ್ತಂದು ಲಕ್ಷ್ಮೀನಾರಾಯಣರಿಗೆಲ್ಲ ಸಹ ಭಗವಾನ್ ಭಗವತಿ ಬಂದು ಪನ್ಪೇರು ಆಗ್ಲಿಗೆ ಆಸ್ತಿನ ಭಗವಂತಿ ಕೊಡ್ತೇರು ಇತ್ತೆ ಕೂಡ ಕೊರೊಂದುಲ್ಲಿರು ನಿಕ್ಲೇನು ಕೂಡ ಭಗವಾನ್ ಭಗವತಿ ಅದು ಮಂತೊಂದುಲ್ಲಿರು ಇದೇ ನಿಕ್ಲ ನಾವು ಇಂದು ಮಸ್ತ್ ಜನ್ಮದ ಅಂತಿಮ ಜನ್ಮ ಆದಂಡು ಬಾಬಾ ತೆರಿಪೇರು ವಿನಾಶ ಎದುರುಂಟು ಇದಕ್ಕೆ ರುದ್ರ ಜ್ಞಾನ ಯಜ್ಞ ಬಂದು ಪನೋಡಾಪಡು ಅವ ಮಾತಲ ಸ್ಥೂಲ ಯಜ್ಞಲಾದಪಡು ಇಂದು ಜ್ಞಾನದ ಪಾತ್ರ ನೇಡು ಬಾಬಾ ಪತ್ತು ಮನುಷ್ಯರನ್ನು ದೇವತೆಯಾದ ಮಲ್ಪಿರು ನಿಗ್ಲು ಶಿವ ಬಾಬನ ಅವತರಣಗಾದ ಶುಭಾಶಯನ್ ಕೊರಪರು ಕೂಡ ಬಾಬಾ ಪನ್ಪೆರು ಜೋಕ್ಲಿ ಯಾನೋರಿಯೇ ಬರ್ಪೇನೆ ಎಂಕ್ಲ ಶರೀರ ಬೂಡು ಐದವರ ಬ್ರಹ್ಮನ ಶರೀರ ಬರೋಡಾಪನು ಸುರುಸುರುಕು ಸೂಕ್ಷ್ಮತರನ್ನು ರಚನೆ ಮಾಡ್ಕೊಡಾಪನ ಐನದವರ ಮೇರಡ ಪ್ರವೇಶ ಮಾಡ್ತದೆ ಬೇರಂತೂ ಪತಿತಾದುಲ್ಲಿರು 84 ಜನ್ಮವನ್ನು ದೇತೊಂದು ಪತಿತಾದುಲ್ಲಿರು ಮಾತರಲ್ಲೆತ್ತೊಂದುಲ್ಲಿರು ಯಾನಿತ್ತೆ ಕೂಡ ನಿಗ್ಲು ಜೋಗ್ಲಿಗೆ ಆಸ್ತಿನ ಕೊರ ಬೈತೆ ಬಾಬಾನೇ ಭಾರತಗೂ ಸ್ವರ್ಗದ ಆಸ್ತಿನ ಕೊರಪೇರು ಬಾಬಾ ಸ್ವರ್ಗದ ರಚಯಿತ ಆದುಲ್ಲಿರು ಐದವರ ಅವಶ್ಯದ ಸ್ವರ್ಗದ ಉದ್ಗರಣೆ ಕೊರಪೇರು ನಿಗ್ಲಿತ ಸ್ವರ್ಗದ ಮಾಲೀಕ ಆದುಲ್ಲರು ಭವಿಷ್ಯಡು ಮನುಷ್ಯರದಿರುವ ತಂಚಿ ಜನ್ಮಗಾದ ದೇವತೆ ಅವನ ಪಾಠಶಾಲೆ ಎಂದು ಅದುಂಡು ನಿಗ್ಲು ಸ್ವರ್ಗದ ಮಾಲೀಕ ಆದುಲ್ಲರು 25 ಪೀಳಿಗೆ ಮುಟ್ಟಗಳ ನಿಗ್ಲು ಸುಖ ಪಡೆಪಾರು ಅಲ್ಪ ಅಕಾಲ ಮೃತ್ಯು ಬಂದಲವನ್ ಆಪುಚಿ ಏಪ ಶರೀರ ಆಯಸ್ಸು ಮುಗ್ಗುಂಡು ಅಪ್ಪಗ ಸಾಕ್ಷಾತ್ಕಾರ ಹಾಕೊಂಡು ಸರ್ಪದ ಲೆಕ್ಕ ಒಂದು ಶರೀರನ್ನು ಬಿಡ್ತು ನಾನು ಜನತೆ ತನ್ವೇರು ಇತ್ತೆ ನಿಕ್ಲು ಜೋಕ್ಲು ಬಾಬಾಗ ಶುಭಾಶಯನ್ ತೆರಿಪವರು ಕೂಡ ಬಾಬಾ ನಿಕ್ಲಿಗೆ ಶುಭಾಶಯನ್ ತೆರಿಪವರು ನಿಗ್ಲಿತೆ ದೌರ್ಭಾಗ್ಯಶಾಲಿ ಇರ್ದು ಸೌಭಾಗ್ಯಶಾಲಿ ಆಗಿಲ್ಲರು ಪತಿತ ಮನುಷ್ಯರದು ಪಾವನ ದೇವತೆ ಅವರು ಚಕ್ರ ತಿರುಗೊಂದುಂಡು ನೇನೆ ನಿಗುಲು ಜೋಗುಲು ತೆರಿಪವಡಾಪುಂಡು ಕೂಡ ಈ ಜ್ಞಾನ ಪ್ರಾಯಲೋಪಾದವು
ಸತ್ಯಗುಟ್ಟು ಜ್ಞಾನದ ಅವಶ್ಯಕತೆ ಪೂಜೆ ನಿಗಳಿತ್ತ ದುರ್ಗತಿಡುಲ್ಲರು ಐನದವರ ಜ್ಞಾನೋಡು ಸತ್ಯ ತಿಳ್ಕೊಂಡು ಬಾಬನೆ ಬತ್ತದು ಸ್ವರ್ಗದ ಸ್ಥಾಪನೆ ಮಲ್ಪೇರು ಸರ್ವನ ಸದ್ಗುರು ಒರಿಯೇ ಬಾಬಾದುಲ್ಲಿರು ಬಾಕಿ ಭಕ್ತಿ ಮಾರ್ಗದ ಕರ್ಮ ಕಂಡೊಡ್ದು ಏನ ಸದ್ಗತಿಲ ಖುಷಿ ಮಾತೆಲ್ಲ ಏನೇನು ತಿರ್ತಿ ಚಪ್ಪಡಾಕೊಂಡು ಭಾರತ ಸತೋ ಪ್ರಧಾನಾದಿತ್ತು ನೈದು ಬಕ್ಕ 84 ಜನ್ಮವನ್ನು ತೆಕೊಂಡಾಂಡು ಈತೆ ಕೂಡ ನಿಗ್ಲು ಮಿತ್ತು ಏರುಡಾಕೊಂಡು ತಮ್ಮ ಇಲ್ಲ ಇನ ಮುಕ್ತಿಧಾಮಗು ಪೋಡಾಕೊಂಡು ಈತೆ ನಾಟಕ ಪೂರ್ಣ ಹಾಕೊಂಡು ಈ ಭರತ ಪ್ರಪಂಚ ಸಮಾಪ್ತಿಯಾದ ಹುಡ್ಕೊಂಡು ಭಾರತಕ್ಕೆ ಅವಿನಾಶಿ ಕಂಡ ಬಂದು ಕೊಂಡಾಕೊಂಡು ಭಾವನ ಜನ್ಮ ಸ್ಥಾನ ಬಂದಲ ಭಾವನ ಜನ್ಮ ಸ್ಥಾನ ಏಪಲ ಸಮಾಪ್ತಿಯ ಪೂಜೆ ಇವರು ಶಾಂತಿಧಾಮಡು ಪೋದು ಕೂಡ ಬರ್ಪರು ಬತ್ತದ ರಾಜ್ಯ ಮಲ್ಪರು ಪಾವನ ಬೊಕ್ಕ ಪತಿತೇರು ಭಾರತಡೆ ಅಪ್ಪರು 84 ಜನ್ಮವನ್ನು ದೆತೊಂದು ಪತಿತಾದುಲ್ಲಿರು ಯೋಗಿರ್ದು ಭೋಗಿಯಾದುಲ್ಲರು ಇದು ರೌರವ ನರಕವಾದುಂಡು ಮಹಾನ್ ದುಃಖದ ಸಮಯವಾದುಂಡು ಇತ್ತೆಂಟು ಮಸ್ತ್ ದುಃಖ ಬರುವೊಂದುಂಡು ನೆತ್ತೆಡ್ದ ಕ್ರಾಂತಿ ಹಾಕೊಂಡು ಕುಳ್ದು ತೇರ್ಕನೆ ಬಾಂಬುಲು ಊರುಂಡು ನಿಗುಲ್ದಾನೆ ಅಪರಾಧ ಮಲ್ತಾರೆ ಪಾಪ ಹೂವೇ ಅಪರಾಧ ಇಚ್ಛೆಂದೆ ಮಾತನಲು ವಿನಾಶ ಆದ ಬಿಡ್ಕೊಂಡು ವಿನಾಶದ ಸಾಕ್ಷಾತ್ಕರಣ ಅಂತ ಜೋಕ್ಲು ಮಾಡ್ತದೆ ನಿಗ್ಲಿತ ಸೃಷ್ಟಿ ಚಕ್ರದ ಜ್ಞಾನವನ್ನು ತೆರೆಯೊಂದರು ನಿಗ್ಲ ಕೈತಲ್ಲಿ ಜ್ಞಾನದ ಖಡ್ಗ ಉಂಟು ನಿಗ್ಲು ಬ್ರಹ್ಮ ಮುಖವಂಶಲಿ ಬ್ರಾಹ್ಮಣಾದುಲ್ಲರು ಪ್ರಜಾಪಿತ ಅಪ್ಪ ಅದುಲ್ಲಿರು ಕಲ್ಪದ ಸುರುಕ್ಲ ಸಹ ಬೇರೆ ಮುಖವಂಶಾವಳಿಯನ್ನು ರಚನೆ ಮಾಡ್ತದೆ ಬಾಬಾ ತಿರುಪೇರಿಯನ್ನು ಕಲ್ಪಕಲ್ಪಲ ಬರ್ಪೆ ಮೇರಡ ಪ್ರವೇಶ ಮಲ್ತದೆ ನಿಕ್ಲಿನ ಮುಖವಂಶಾವಳಿಯಾದ ಮಲ್ಪೆ ಬ್ರಹ್ಮನ ಮೂಲಕ ಸ್ವರ್ಗವನ್ನು ಸ್ಥಾಪನೆ ಮಲ್ಪೆ ಸ್ವರ್ಗಕ್ಕಂತೂ ಭವಿಷ್ಯಡು ಪೋಪರು ಚೀಚಿ ಪ್ರಪಂಚ ಸಮಾಪ್ತಿಯಾಗುವುದು ಬೇಹದ್ದದ ಬಾಬಾ ಹೊಸ ಪ್ರಪಂಚ ರಚನೆ ಮಲ್ಪೆರಗಾದ ಬರ್ಪೇರು ಬಾಬಾ ತಿರುಪೇರು ಎನ್ನಿಕ್ಲಿ ಜೋಕ್ಲಿಗಾದ ಅಂಗೈದು ಸ್ವರ್ಗವನ್ನು ತಂದು ಬೈದೆ ನಿಕ್ಲಿಗೆ ಹೂವಿ ಕಷ್ಟನು ಕುರುಪುಸಿ ನಿಕ್ಲು ಮಾತೆಲ್ಲ ದ್ರೌಪದಿ ಅದುಲ್ಲರು ಎಡೆ ವಿಷಯ ಮಧುರಾತಿ ಮಧುರ ಕಳೆದು ಹೋದು ತಿರುಗದ ದಿಕ್ಕಿನ ಜೋಕ್ಲ ಪ್ರತಿ ಮಾತಾಪಿತ ಬಾಪ್ತಾದರ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ ಆತ್ಮಿಕ ಜೋಕ್ಲೆಗೆ ಆತ್ಮಿಕ ಬಾಬನ ನಮಸ್ತೆ ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲದ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ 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 ಧಾರಣೆಗಾದ ಮುಖ್ಯ ಸರ್ ಒಂಜಿ ದೇವತೆಲಿರ್ದಲ ಶ್ರೇಷ್ಠರಿಂಗ್ಲು ಸರ್ವೋತ್ತಮ ಬ್ರಾಹ್ಮಣ ಆದಿಲ್ಲ ಈ ಆತ್ಮಿಕ ನಶೆಟು ಪೊಡಾಪನು ಜ್ಞಾನ ಬೊಕ್ಕ ಯೋಗರ್ದು ಆತ್ಮವನ್ನು ಸ್ವಚ್ಛ ಮಾತಾಡ ಮಾತೆರಗ್ಲ ಶಿವ ಬಾಬನ ಅವತರಣದ ಶುಭಾಶಯನ್ನು ತಿಳಿಪೋಡಾಪನು ಬಾಬನ ಪರಿಚಯನ ಕೊರದು ಪತಿ ತೆರೆದು ಪಾವನಾದ ಮಲ್ಕೊಡಾಪನು ರಾವಣಿ ಶತ್ರುದ್ದು ಮುಕ್ತ ಮಲ್ಕೊಡಾಪನು ವರದಾನ ವಿಸ್ತಾರದ ರಂಗುರಂಗದ ಪಾತೆರದು ದೂರ ಆದಿದ್ದು ಕಷ್ಟನು ಸಹಜ ಮಲ್ಪರಂಚನ ಸಹಜ ಯೋಗಿ ಭವ ಏಪ ಬಾಬನ ತೂಪನ ಬದಲು ಪಾತೆರನು ತೇರಿಸುವ ಮಲ್ಪರಪಗ ಮಸ್ತು ಪ್ರಶ್ನೆಗಳು ಉತ್ಪನ್ನ ಆಪನು ಬೊಕ್ಕ ಸಹಜ ಪಾತೆರಲ ಸಹ ಕಷ್ಟದ ಅನುಭವ ಆಪುಂಡು ದಯಪಂಡ ಪಾತೆರಾದ ಉಂಡು ವೃಕ್ಷ ಬೊಕ್ಕ ಅಪ್ಪಾದುಲ್ಲಿರು ಬೀಜ ಏರು ವಿಸ್ತಾರ ಉಪ್ಪುನ ವೃಕ್ಷನು ಕೈಟು ಪತನಿರು ಅಕಲು ಬಾಬನ ದೂರ ಮಾತೊಂದು ಉಡುಪೇರು ಐದು ಬೊಕ್ಕ ವಿಸ್ತಾರ ಒಂಜಿ ಜಾಲ ಅದು ಉಡುಪುಂಡು ಐಟೆ ತೆಗೆದು ಬಿಡುವುದು ಪಾತೆರದ ವಿಸ್ತಾರದು ರಂಗದ ಪಾತೆರಲು ಉಪ್ಪುಂಡು ಅವು ತನ್ನ ಕಡೆಗೆ ಆಕರ್ಷಣೆ ಮಲ್ಪನು ಐನದವರ ಬೀಜ ರೂಪ ಬಾಬನ ನೆನಪುದು ಬಿಂದುವನ್ನು ದೀವೊಂದು ಐದು ದೂರ ಅಪರಂದಿತ್ತನ್ನ ಸಹಜ ಯೋಗಿ ಅದು ಬಿಡ್ಪಾರು ಸ್ಲೋಗನ್ ಯಾನು ಬೊಕ್ಕ ಎನ್ನ ಮಲ್ಪನ ಅಲಾಯಿನ ಸಮಾಪ್ತಿ ಮಲ್ಪನೇ ರಿಯಲ್ ಗೋಲ್ಡ್ ಅದು ಆಪುನ ಅವ್ಯಕ್ತ ಸೂಚನೆ ಏಕತೆ ಬೊಕ್ಕ ವಿಶ್ವಾಸದ ಗುಣ ಲಕ್ಷಣದ ಮೂಲಕ ಸಫಲತೆ ಸಂಪನ್ನಾಲೆ ಈತ ಮಾತಿರ್ಲ ಸೇರ್ದು ಏಕಮತ ಆಲೆ ಸೇವೆದ ಹೂವಿ ಕಾರ್ಯವನ್ನು ವಿಭ್ರಾಂತಿ ನಡೆದು ಮುಂದುವರಿಸಲೆ ಪ್ರತಿ ಬ್ರಾಹ್ಮಣ ಆತ್ಮನ ಸಹಯೋಗದ ಶುಭ ಕಾಮನೆ ಶುಭ ಭಾವನೆ ಇರ್ದು ಸೇವೆದ ಜೇಂಕಾರ ರಚನೆ ಮಲ್ಪಲೆ ಒಂಜು ವೇಳೆ ಹೂವಿ ಮೋನೆರ್ದು ಪಾತ್ರೆ ಸಾಧ್ಯ ಐಚಿ ಬಂದಿತ್ತನ್ನ ಮನಸ ವಾಯುಮಂಡಲದ್ದು ಸುಖತ ವೃತ್ತಿ ಸುಖಮಯ ಸ್ಥಿತಿರ್ದು ಸುಖಮಯ ಸಂಸಾರ ರಚನೆ ಮಲ್ಪಲೆ ಒಲ್ಪಲ ಪಾಯರ ಸಾಧ್ಯ ಇಜ್ಜಿ ಆರೋಗ್ಯ ಸರಿ ಇಜ್ಜಿ ಬಂದಿತ್ತನ್ನ ಇಲ್ಲಲು ಗುಲ್ದೆ ಸೇವೆ ಮಲ್ಪಲೆ ಸೇವೆಡು ಸಹಯೋಗಿ ಅವಶ್ಯವಾದ ಆಲೆ ಅಪಗ ಸರ್ವರ ಸಹಯೋಗದ್ದು ಸುಖಮಯ ಸಂಸಾರ ಬರ್ಕೊಂಡು ಅಚ್ಚ ಓಂ ಶಾಂತಿ.